ಅಡೆ ಪೋಯಿ ಪನ್ಪೆರ್ ಕುಡ ಸೀದಾ ಪೋಯಿ ಪನ್ಪೆರ್. ಸೀದಾ ಪೋವೊಲಿ ಆಂಡ ದೀಪುನ ಗಾಡಿನ್. ಮೂರು ಜಂಕ್ಷನ್. ಎದುರು ಒಂದು ಜಂಕ್ಷನ್ ಉಂಡದ. ಐದು ದೀದ್ ಏರ್ಲ ಮಿಕ್ಸ್ ಆಗ್ತದೆ ಬತ್ತನ ಪಾಪ ಗಾಡಿ. ಇಂಚ ಬರ್ ಅವ್ನು ಟರ್ನ್ ಇಜ್ಜದ ಮಿಕ್ಸ್ ಆಗಿ. ಹತ್ತು ಗಾಡಿ ಎದುರುಡು ಗಾಡಿ ಬತ್ತಿನ ಜಾಗ್ ಕೊರಚ್ಚ. ಜಾಗೊರ್ರ ಮೂಲೆ ದೀವೊಡು ಉಲಯಿ. ಅವಳೆ ದಿಕ್ಕನ. ಹೌದಾ, ಅವ್ನು ದೀವೊಡು ಆಂಡ ಜಾಕೊರ್ಪು ಜಾಕೊರ್ಪು ಅಂತ ಮಂಗ ಆಪುಂಡು. ಇದು ಬರ್ಬಾರದು ಗಾಡಿ ನಾನು ಹಿಂಗ್ ಗಾಡಿ ಬೋಡತ್ತ ಮಾರೆ ಒಕ್ಕ. ನಾನು ಉಂತಾವ್ ಜನ ಸರ್ವೆ ಪೂರ ತೂವೊಡು ಮಾರ. ಸರ್ವೆ ಬೋಡಿ ದಾದ ಅನ್ಪುಂಡು ಅಲ್ಟ ಪನ್ಲೆಗೆ. ಪಂತೆರ್ ಉಂಡು ಅಜ್ಜೆರ್ ಧ್ವಜರಂಗಿ ಸರ್ವೆ ಉಂದು ತೂಲ ನಮ್ಮ ಸರ್ವೆ ತೂವೊಡು ನಮ್ಮ ತೂಪುನಿ ಸರ್ವೆ. ಸೊಂತಿ ಬೆಂತು ತುಂದಾತೆ ಬಸಪ್ಪ ಮೂಲು ಬೋಡಿಗೆ ಅತ್ತ ಪೆಡ್ಡೆ ಆಪುನಿ ಮೂಲೆ ಅಂತ ಒಂದೊಂದು. ಮೂಲು ಬೇಲೆ ಇಜ್ಜಿ.